ಪೂರೆರೆಗ್ಲ ಮಾತೆ ಎಂಚಲ್ಲಾರು ಎಂಕ್ಲು ಕಾಂಡೆನೆ ಲಕ್ಕೊಂದು ಇನ್ನೇನು ದೇವಸ್ಥಾನ ಪೋದು ಬರ್ಕಂತಿದ್ದಾರ ಮಸ್ತ್ ದಿನ ಅರ್ದು ಎಣ್ಣೆ ಎಣ್ಣೆ ಎಣ್ಣಿದು ಇನ್ನಿ ದಿನ ಕೂರ್ದು ಬರ್ತದ ಇನ್ನಿಲ್ಲ ಆ ಪೂಜಿಂದೆ ಕುಲ್ದಿತ್ತ ಇನ್ನು ದಾದಾಂಡಲ ಆವಡು ಬಂದು ಎನ್ನ ಕಂಡನಿ ಪಂಡೀರು ಪೋಯಿ ಎಂದು ಅದೇ ಎಸ್ ಪಾತೇರು ಎಂಟ್ರಿ ಮಲ್ಪೆ ಅಮ್ಮಗಳೊಂಚೂರು ಹುಷಾರಿಜ್ಜಾಂಡ್ ಅಂಚೆ ಇನಿ ಬೊರ್ಚಿನ ಬಂದು ಕುಲ್ದಿತ್ತ ಬೊಕ್ಕ ಮಾಮಿನ ಕುಲ್ಲ ಇನಿ ಬೊರ್ಚಿ ಬಂದಿತ್ತೇರು ಪೋಪಿನ ಬೊಕ್ಕ ಮೇರು వండేరు దాదాపు నాకు పోయి అండేరు దాదాపు జిదేరు ದೀಲ ಕಾಪುನು వండేರು ಅಂಚ ಪಿದಾಡಿಯ ದಾಯಗನು ಬಂಡೆಲ್ಲ ದೇವಸ್ಥಾನ ಎನ್ನ ಮಗಲ್ನ ಕುಜಲ್ ದೆಪ್ಪೆರಗೋಸ್ಕರ ಈ ತೊಡ್ತು ಪೋದು ಎತ್ತದೋಡು ಚೂರು ಹೆಚ್ಚಿಗೆ ಲೇಟ್ ಆಂಡು ಎತ್ತೆ ಕುಜಲ್ ಅಂಡು ಬಕ್ಕ ನನ್ನೈತೆ ಬುಲಿ ಪೋಲದ ನಾನು ಎಂಗ್ಲೆ ಟೆನ್ಷನ್ ದಯಪಂಡ ಕುಜಲ್ ಬಂಡಿ ಕೂಡ್ಲೆ ತುಂಬ ಕುಜಲ್ ಮುಟ್ಟ ಅಂತಾಳೆ ಅಮ್ಮ ಬಾಬನ ಕುಜಲ್ ಉಂಡು ಕಟ್ಟುತ್ತೇನೆ ಉಂಡು తెచ్చిపల్లి ಬಾ తెచ్చిపల్లి ನೆಟ್ಟ ತೀರ್ನ ಕುಜಲ್ ಉಂಡು ಕರೆಕ್ಟ್ ಕರೆಕ್ಟ್ ಅಲ್ಲಿ ಹಾಯ್ ಮಲ್ಪ ಅಲ್ಲಿ ಉಂಡು ಬಾಬನ ಕುಜಲ್ ಅಲ್ಲಿ ಅದೇ ಪೂರ ಅಬ್ಸರ್ವ್ ಅಂತನು ಅದು ಎಂಕುಲು ಪಂಪಿನೇನು ಪ್ರತಿಯೊಂಜಿಲ ಬಟ್ ರಿಯಾಕ್ಷನ್ ಚೂ ಮೆಲ್ಲ ಅಲ್ಲೇ ಅಂಚ ಅಂಚ ಒಂಚೂರು ದಾಲ ತಿಂದಲ ಇಜ್ಜಾಂಡ್ ಹೋಟೆಲ್ ತಿಂದಿನಿ ತಿಂದದು ಪೋಂದುಲ್ಲ ಶಾರ್ಟ್ ಕಟ್ ಪೋಯಿ ಶಾರ್ಟ್ ಕಟ್ ಬರ್ತೀನಿ ರೋಡ್ ಎಲ್ಲ ಬ್ಲಾಕ್ ಎನ್ನ ಎನ್ನ ಹಸ್ಬೆಂಡ್ ಒಂಜಿ ಮಲ್ಪುನಿ ಏಪಾಲ ಅಂಚೇನೆ ಶಾರ್ಟ್ ಕಟ್ ಪೋಯ್ಯ ಅಂಡಿರು ಮೂಲು ಬರ್ತದ ಮೂಲು ದೇವರೆನೆ ನೆಡ್ದಿಂಗುಲ ಅವೇ ರೋಡ್ ಪೋತು ಏಪಾಲ ಬರ್ತು ರೋಡ್ ಪೂರ ರಿಪೇರಿ ಆವೊಂದುಂಡು ಕೈತಲ್ ಬತ್ತ ನಾನು ಒಂಚೂರು ಎಪ್ಪುನು ರೋಡ್ ಬಣ್ಣ ನಮ್ಮ ಸೂಪರ್ ರೋಡ್ ಬಾ ಎನ್ನ ಪೂಜಾಲ ಪೂರ ಲಗಡಿ ಬೊಕ ಈ ಜೋಕ್ಲೆ ಪತ್ತೊಂದು ಸೀರೆ ತುತ್ತೊಂದು ಬರ್ಪಿನ ಬೇಲೆನೇ ಅತ್ತಪ್ಪ ಸೀರೆ ತುತ್ತಿನ ಬೇಲೆ ಆಗ್ಲೇ ಮತ್ತೊಂದು ವಿಡಿಯೋ ಅನ್ಸ್ನ ಜಂಬರ್ಲ ಉಡುಪು ಸೇರಿ ನಾನು ಅನ್ಸಾರಿ ಇಂಕ ವಿಡಿಯೋ ಮಲ್ಪೆರ ಅಪ್ಪುಜಿ ಮಾರೆ ಬರ್ಪನಿ ಸಾರ್ ಈಜಿ ನಾನು ವಿಡಿಯೋ ಮಲ್ಪೆ ಮಲ್ಪೆ ಮಸ್ತ್ ಟ್ರೈ ಬರ್ಪೆ ಬಟ್ ಅಪ್ಪುಜಿ ಅಲ್ಲಿ ಉಡುಪು ಜಾಲ ಎನ್ನ ಸೀರೆ ಲಗಡಿ ಕೊಡ್ತಾಳ ಪೂರಾ ಲಗಡಿ ಪೋದಾತನು ನಿದ್ದೆ ಅಪ್ಪೆ ಬಾಬಾ ನಿದ್ದೆ ಅಪ್ಪನೇನೆ ಬಾಬಾ ನಿದ್ದೆ ಅಪ್ಪೆ ಜೋಜಿಲೆ ಓ ಅಪ್ಪ ಗೇರವು ನಮ್ಮ ಸದ್ವಿನ ಕುಜಲ್ಲ ಅನ್ನದಿತ್ತನ ಧರ್ಮಸಾಲಡು 6 ವರ್ಷ ಇದ್ದ ಧರ್ಮಸಾಲಡು ಅಂದು ಮೊದಲನೇ ಫಸ್ಟ್ ಟೈಮ್ ಕಟ್ಟಿ ಹೇಳಿದೆಪ್ಪಗ ಅಂದು ಅಪ್ಪೆ ನಂಜಿ ಆಶೀರ್ವಾದ ಇಪ್ಪಾಡು ಕೊಂಡು ಮೇಲೆ ಆತ ಅವಲೇ ದೆಪ್ಪುಗ ಅಂದ್ರೆ ಮನಸ್ಸಲ್ಲಿ ನುಪ್ಪುಲ ಅವಲೇ ಕೊಡ್ತೀನಿ ಅವ್ರ ಅಡ್ಡಿ ಜೋಕ್ಲೆ ಇಲ್ಲ ಅವಲೇ ಕೊಡ್ತೀನಿ ಅಂಚ ಅಲ್ಪನೆ ದೆಪ್ಪುಗ ಅದಂಜಿ ಏನಿದಿತ್ತ ಒಂದುಂಡು ನಾನು ಒಂಜಿ 5 ನಿಮಿಷ ಎತ್ತುವ ನಂದು 10 ನಿಮಿಷ ಓಡು ಅಲ್ಪ ಸಾಧ್ಯ ಆಡ ಕುಜಾಲ್ದೆ ಎತ್ತದ ಒಂಚೂರು ನೀಪದ್ ಮಾತ ಅದನ್ನ ಕಷ್ಟ ಅವು ಟ್ರೈ ಮಲ್ಪೆ ವಿಡಿಯೋ ಮಲ್ಪೆರೆ ಟ್ರೈ ಮಲ್ಪುವ ಯಾರಿಜ್ಜ ಟ್ರೈ ಮಲ್ಪುವ ಬಂಡಿನಿ ಆ ಮಲ್ಪುವೆ ಬಂಡೆನ ಸಾರಿ ಸಾರಿ ಎಂಕುಲೊಂಜಿ ಏಪಲ ಗಲಾಟೆ ಅನ್ಪುನಿ ಕಾರಡು ಕುಲೊಂದು ಯಾಕೆ ನ್ಯಾಯ ಎಂದು ಖುಷಿ ಆಪ್ನಿ ಗಲಾಟೆ ಅನ್ಪುಡಿಯಾ ಪ್ರೀತಿ ಗಲಾಟೆ ತವಂದು ಬಾಯ್ ಎನ್ನ ಮಗಲ್ ನಾನು ಬುಲಿ ಬೇರೆ ಸ್ಟಾರ್ಟ್ ಅನ್ಪಲ್ಲ ಈಗ ತಾಟ ಅನ್ಪಲ್ಲ ಊರು ತುಂಬು ಓಕೆ ಬಾಯ್ ಎಂಬಕ್ಕ ಅನ್ಪೆ ಕಂಟಿನ್ಯೂ ಉಂಡು ಅವ್ರು ಮಲ್ಪ ವಿಡಿಯೋ ಬಾಲೆನ ಕುಜಲ್ ಲಾರಿ ಬಂದ ತೆಂಗಿನ ಗುಜಾರ ಪೋಂಡು ತೆಂಗಿನ ಗುಜಾರ ಪೂರ ಪೋಂಡು ಚೂರು ಚೂರು ಎರಡು ಎಣ್ಣ ಅನ್ಪುನಿಯ ಬೇರೆ ಬೇಜಾರು ಉಂಟಾ they ಗುಜಾರ ತಪ್ಪಾಗಿ ನೇ ನಮ್ಮನ ಬಾಲ್ಯದ ಕುಜಲ್ ತೆತ್ತಾಂಡು ಕುಜಲ್ ಪೂರ ತೆತ್ತದು ನಂದಿನಿ ಸುದೆಟ್ಟು ಮೀರ್ಲಾ ಅಂಡು ಆಕ್ಚುಲಿ ಮೀನವರ ವಿಡಿಯೋ ಮಲ್ಪೊಡು ಒಟ್ಟು ಆಯ್ಜಿ ಬಾಬಾ ಇದನ್ನ ಕುಜಲ್ ಉಂಡು ಮಗಲೇ ಅಮ್ಮ ಕುಜಲ್ ಉಂಡು ಕುಜಲ್ ಒಯ್ ಕುಜಲ್ ಉಂಡು ಸುದೆಟ್ಟೆ ಆ ಸುದೇನೇ ತಗೊಂದುಲ್ಲು ಸರಿ ನಮ್ಮ ದೇವರ ದರ್ಶನ ಮತ್ತೊಂದು ತಿರುಗಾಡುವ. ಇನಿ ಕಟೀಲ್ ಮಸ್ತ್ ಮದಿ ಮೇಲೆ ಇತ್ತಾడు ಸೊ ರಶ್ ಉಂಡು ಎನ್ನ ಮಗಲೆಂತದೆ ಜೋರು ಪಾತಿನ ಮುರ್ಚಿ ದೇವಸ್ಥಾನದ ಅಂಚೆ ಸೈಲೆಂಟ್ ಮೆಲ್ಲ ಬಜೆ ಸಬ್ಸ್ಕ್ರೈಬರ್ ತಿಕ್ಕಿಯರು ಬಟ್ ಅದು ನೋಡಿ ವಿಡಿಯೋ ಕೂಡ ನರ್ಲಾಕೊಂಡು ಹೋದಾಗ್ತದೆ ಮಿಸ್ ಆದ ವಾಮನ್ ಜೋದಾರಿಗೆ ಆತೇನಾ ವಾಯ್ಸ್ ಕೊಡ್ಬೇಕು ಆತೀರಿ ಮಸ್ತ್ ಜನ ಎಂಗ್ಲೋ ದೇವರ ಮತ ತೂದು ಬತ್ತುಂದ ಬಾಬನ ಮಂಡೆ ತುಲಿ ಫುಲ್ ಬಂದದ ಮಂಡೆ ಲೈನ್ ನಮಗೆ ಹೋಲ್ತುಂಡದ ಬಲಿ ಪುಣಿ ಫುಲ್ ರಶ್ ಉಂಟು. ಸ್ವಲ್ಪ ಸೀರೆದಲ್ಲ ನಂಗೆ ಬೋಡಿತ್ತಣ ದೇವೇನ ನಾವು ದೇವಸ್ಥಾನ ಹೋದ ಬರ್ನಾಗ ಸ್ವಲ್ಪ ವಾಮನ್ ಜೋದರಪ್ಪ ಅಂಜಿ ಫ್ರೂಟ್ಸ್ ಅಂಗಡಿ ಬತ್ತ ಫ್ರೂಟ್ಸ್ ಬರೋದೆ ತಂದರೆ ಮೂಲಂತ ರೇಟ್ ಮತ್ತಂತ ಕಮ್ಮಿ ಇಪ್ಪುಂಡು ಅಂಚ ಮೂಲ ದೇವಸ್ಥಾನಕ್ಕೆ ಅಂದು ಆಲ್ಮೋಸ್ಟ್ ಪೂರ ಫ್ರೂಟ್ಸ್ ತಿಕ್ಕೊಂಡು